ನಮಸ್ಕಾರ ಮಾತೆರೆಗ್ಲ ವಿಟ್ಸ್ ಕುಕಿಂಗನಿಗೆಲ್ಲ ಸ್ವಾಗತ. ಯಾನಿನಿ ಮ್ಯಾಂಗ್ಳೂರ್ ಉಡುಪಿದಾಗಲ ಫೇವ್ರೇಟ್ ಕೋರಿ ರೊಟ್ಟಿ ರೆಸಿಪಿ ಶೇರ್ ಮಂತೊಂದಲ್ಲೇ ಬಲೆ ರೊಟ್ಟಿಗೆ ರಸ ಇಂಚ ಮಲ್ಪುನೊಂದು ತೂಕ. ರೊಟ್ಟಿಗೆ ಕೋರಿದ ರಸ ಮಲ್ಪರೆಗೆ ಮೂಲ್ಸು ರೂಟು ಸಾಮಾನು ಪತ್ತುದ್ದೆ ತನ್ಗ ರಡ್ಡು ಮಲ್ಲ ಚಮಚಡು ಕೊತ್ತಂಬರಿ, ಒಂಜಿ ಮಲ್ಲ ಚಮಚ ಜೀರಿಗೆ, ಒಂಜಿ ಕಿಂಜ ಚಮಚೋಡು ಸಾಸಿಮಿ, ಒಂಜಿ 10-15 ಮೆತ್ತೆ, ಬೊಕ ಪೂರ ಗರಂ ಮಸಾಲ, ಕೆತ್ತೆ, ಎಡ್ಡೆ ಮುಂಚಿ, ಲವಂಗ, ಕಸ್ಕಸ್ ಒನೇನು ಪೂರ ಪಾಡ್ಗೆನೆಕ್ಕೆ ಬೊಕ ಒಂಜಿ ಐನಾಜಿ ಬೀಜಲ ಪಾಡೊಂದಲ್ಲ ಮೂಲು ಚೂ ತಾರದೆಣ್ಣೆ ಪಾಡ್ದು ಒನೇನು ಸ್ಲೋ ಗ್ಯಾಸ್ ಮಲ್ತದ ಪೊತ್ಪುಗ ಮಸಾಲಡು ಒಂತೆ ಕಮ್ಮೆನೆ ಬೇರೆ ಸ್ಟಾರ್ಟ್ ಆವನಾಗ ಅವೇನೊಂಜಿ ಪ್ಲೇಟಿಗೆ ಗೆಪ್ಪುಗ ಇತ್ತೆ ಒಂದು ಆಂಡು నేను ಪ್ಲೇಟಿಗೆ ಗೆಪ್ಪುವೆ. ಇತ್ತೆ ಅವೇ ಬಣಲಿಗೆ ಒಂಜಿ 10-15 ಬೆಳ್ಳುಳ್ಳಿ ಪಾಡಿಯೆ, ಒಂಜಿ ಮಲ್ಲ ನೀರುಳ್ಳಿನ ಉದ್ದ ಕಟ್ ಮಲ್ತದ ಪಾಡಿಯೆ, ಒಂತೆ ಬೇರ್ ಸೊಪ್ಪು, ನೆಕ್ಕೊಂದು ಚಮಚ ಎಣ್ಣೆ ಪಾಡ್ದು ಒನೆಲ್ಲ ಹಾಕಿ ಕಾಯಾಗ ಒಂದೇ ಬ್ರೌನ್ ಕಲರ್ ಆಯ್ನಾಗ ಒನೆಲ್ಲ ಪ್ಲೇಟಿಗೆ ಗೆಪ್ಪುಗ ಇತ್ತೆ ಅವೇ ಪ್ಯಾನಿಗೆ ಒಂಜಿ 10 ಕಲರ್ದ ಮುಂಚಿ ಬೊಕ 5 ಖಾರದ ಮುಂಚಿ ಪಾಡ್ವೆ, ಐಕೊಂಚೂರು ಎಣ್ಣೆ ಪಾಡ್ದು ಒನೆಲ್ಲ ಹಾಕಿಡ್ ಪೊತ್ಪುಗ ಒಂದು ಲೆತ್ತೆ ಕಾಯಿಡು ಒನೆಲ್ಲ ಗೆಪ್ಪುಗ ಪ್ಲೇಟಿಗೆ ಇತ್ತೆ ಒಂಜಿ ಕಪ್ ತಾರ ಇನ್ನೆಕ್ ಪಾಡ್ಗ ಐಕೆ ಚೂರು ಮಂಜೊಲ್ಲ ಪಾಡೊಂದುಲ್ಲ ಎನ್ಮೂಲು ಇತ್ತೆ ಒನೆಲ್ಲ ಪೊತ್ಪುಗ ತಾರ ಇಡ್ಲ ಒಂಚೂರು ಕಮ್ಮೆನೆ ಬೇರೆ ಚಾಲು ಹಾಕ್ಕೊಂಡ್ರು ಅದಾಗ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ತಲೆ ಒಂದು ಆಂಡಿತ್ತೆ ಇತ್ತೆ ಪೂರ ಮಸಾಲ ಪೊದ್ದಿನೇನು ಮಿಕ್ಸಿ ಜಾರ್ ಪಾಡ್ಗ ನೆಕ್ಕಂತೆ ನೀರು ಪಾಡ್ದು ಒಂದೇನು ಸಣ್ಣ ಮಲ್ತ ಕಡೆಗ ಯಾನ್ಮೂಲು ಕೋರಿ ರೊಟ್ಟಿದ ರಸ ಮಲ್ಪರಿಗೆ ಎಲುತ ಕೊರಿದ ಪೀಸ್ದೆ ತಂದೆ ಒಂದು ಎಲುತ ಪೀಸೆ ಲಾಯ್ಕ್ ಹಾಪುಂಡು ನೆಕ್ ಇತ್ತೆ ಒಂಜಿ ಮಲ್ಲ ಬಾಜನಡು ಒಂಜಿ ಚಮಚದತ್ತು ಎಣ್ಣೆ ಪಾಡೊಂದುಲ್ಲೆ ಇತ್ತೆ ನೆಕ್ ಒಂದು ಕೋರಿನ ಪಾಡ್ಗ ನಾನು ಹೊರ ತಿರ್ಗಾಗ ನೆಕ್ಕಿತ್ತೆ ಉಪ್ಪುಲ ಪಾಡ್ಗ ನೆಲ್ಲ ಹೊರ ತಿರ್ಗದ್ ಬಿಡ್ಕ ಇತ್ತೆ ಒಂಜಿ ಅರ್ಧದ ಲಿಂಬುಲ ಪುಂಟುಗ ನೆಟ್ಟು ಚಿಕನ್ದ ಒಂತೆ ಸ್ಮೆಲ್ ಪೋಪುಂಡು ಲಾಯ್ಕ್ ಹಾಕೊಂಡು ಅವೆಲ್ಲ ಹೊರ ಮಿಕ್ಸ್ ಮಲ್ಪುಗ ಇತ್ತೆ ಮೂಲ್ಯಾನು ಸಣ್ಣ ಮಲ್ತದು ಅರೆಪ್ ಕಡೆದಾಂಡು ಒಂತೆ ಕೋರಿ ಬೈತನ್ನಿತ್ತೆ ಇತ್ತೆ ನೆಕ್ ಒಂದು ಅರೆಪುನ್ ಕಡೆದೀತಿನೇನು ಪಾಡ್ಗ ಮಿಕ್ಸ್ ಮಲ್ತದ್ ಬಿಡ್ಕ ಇತ್ತೆ ನೆಕ್ ಉಪ್ಪು ತೂದ್ ಪಾಡೋಡ ಪುಣ್ಣೆಟ್ಟೆ ಹೊರ ಪಾಡ್ದ ನಮ್ಮ ಒನೆಲ್ಲ ಹೊರ ಮಿಕ್ಸ್ ಮಲ್ಪುಗ ಇತ್ತೆ ಬಾಯ್ ದೀದು ಒಂದೇನು ಮೀಡಿಯಮ್ ಗ್ಯಾಸ್ ಬೇಯರದೀಕ ಇತ್ತೆ ಅರೆಪ್ಪುಗು ಮಿಕ್ಸ್ ಮಲ್ಪರೆಗೆ ತಾರೈದ ಪೇರ್ ದೆಪ್ಪರೆಂಡು ಯಾನ್ಮೂಲು ಒಂಜಿ ಇಡೀ ತಾರೈನ ಪಿರೆದಿರುತ್ತೆ ಅವೇನು ಮಿಕ್ಸಿ ಜಾರ್ ಪಾಡ್ದು ಐಕೊಂತೆ ನೀರು ಪಾಡ್ದು ನೀನು ಸಣ್ಣ ಮಲ್ತ ಕಡೆಗ ಇತ್ತೆ ಅವೇನು ಅರ್ತದು ಐತ ಪೇರ್ ದೆಪ್ಪುಗ
ಹೊರತ ಪೇರ್ ದೆತ್ತಾಂಡು ಒಂದು ಸೆಕೆಂಡ್ ಟೈಮ್ ನಿಂಗೆ ಕೂಡ ಮಿಕ್ಸಿ ಪಾಡ್ದು ಕುಡಂತೆ ನೀರು ಪಾಡ್ದು ಕೂಡ ಪೇರ್ ಗೆಪ್ಪುಗ ಅವೆಲ್ಲ ಅರ್ಥದ ಗೆಪ್ಪುಗ ಇತ್ತೆ ಅವು ಪೇರ್ನ ಒಂದು ಅರೆಪುಗ ಮಿಕ್ಸ್ ಮಲ್ಪುಗ ಸರಿ ಇಟ್ಟು ಮಿಕ್ಸ್ ಮಲ್ಪುಗ ಅರೆಪ್ ಲಾಯ್ ಕಡೆ ಕೊದ್ಯೋಡು ಇತ್ತೆ ಬಾಯ್ ಬಂದ್ ಮಲ್ತದ నేను ಕೊದ್ಯರೆ ದೀಕ ತಲೆ ಇತ್ತೆ ರಸ ಕೊದ್ಯೊಂದು ಬತ್ತನ್ ಸರಿ ಇಟ್ಟು ಕೊದ್ದಿಂಡು ರೊಟ್ಟಿಗೆ ರಸ ಹದ ಉಂಡು ಒಂದಿತ್ತೆ ಜಾಸ್ತಿ ಒಂದು ನೀರು ಬೋಡುಂದಂಡ ಒಂತೆ ಪೇರು ನನ್ನಂತೆ ಮೈಪೋಲಿ ನಿಕ್ ಯಾನಿತ್ತೆ ಅವನೇನು ಕುಡಂತೆ ಟೈಮ್ ಕೊದ್ದಿರದಿಯೇ ಸರಿ ಇಟ್ಟು ಕೊದ್ದಿಂಡು ಕೂಡ ರಸ ದಪ್ಪ ಅದು ಸರಿ ಹದ ಅಂಡು ಯಾವ ಇದು ಇದು ಗ್ಯಾಸ್ ಬಂದ್ ಮಲ್ತೇನ ನೆಕ್ಕತ್ತೆ ಒಗ್ಗರಣೆ ಪಾಡ್ರೆ ಗ್ಯಾನ್ ಮೂಲು ರಡ್ಡು ಮಲ್ಲ ಚಮಚಡು ತಾರದೆಣ್ಣೆ ಪಾಡಮುಲ್ಲೆ ತಾರದೆಣ್ಣೆ ಬೆಚ್ಚೊಂದು ಬಂದಾಗ ಐಕ್ ಕಿಂಜ ಚಮಚಡು ಒಂಜಿ ಚಮಚ ಸಾಸಿಮಿ ಪಾಡಗ ಸಾಸಿಮಿ ಪುಡಾವನ್ ಬಂದಾಗ ಒಂಜಿ ಮಲ್ಲ ನೀರುಳ್ಳಿನ ಉದ್ದ ಕಟ್ ಮಲ್ತದ ಪಾಡಿಯೆ ಒಂತೆ ಬೆಡ್ ಸೊಪ್ಪು ಪೂರ ಎಲ್ಲ ಈ ಕಡೆ ಮಿಕ್ಸ್ ಮಲ್ಪುಗ ಸರಿ ಇಟ್ಟು ಕಾಯೋಡು ನೀರುಳ್ಳಿ ಹಿಡಿತ ಒಂದು ಕಲರ್ ಚೇಂಜ್ ಆಂಡು ಒಂದು ಯಾವ ಕಾಯಿನ ಇತ್ತೆ ಒಂದೇನು ಕೊರಿದ ರಸಕ್ಕೆ ಪಾಡ್ಗ ಆಯ್ತಾ ಬಾಯಿನ ಮುಚ್ಚುದ್ದೀಕ ಅಂತೆ ಬರ್ತು ಕೋರಿ ರೊಟ್ಟಿ ರಸ ರೆಡಿ ಆಂಡ್ ಮುಂದೇನು ನಮ್ಮ ಊರುಡು ತಿಕ್ಕುನ ತೆಳುತ ಅರಿತ ರೊಟ್ಟಿ ದೊಟ್ಟು ಸರ್ವ್ ಮಲ್ಪೋಡು ಯಾನ್ ಮಲ್ತಿನ ಕೋರಿ ರೊಟ್ಟಿ ರೆಸಿಪಿ ನಿಗಲಿ ಇಷ್ಟ ಅಂಡ ಲೈಕ್ ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.